ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 12/1/25 ಬುಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ರಿವೈಸ್ ಮುರುಳಿ ಆದುಂಡು 15/11/2003. ಮನಸ್ಸನ್ನು ಏಕಾಗ್ರ ಮಲ್ಪಲೆ, ಏಕಾಗ್ರತೆದ ಶಕ್ತಿದ ಮೂಲಕ ಪರಿಸ್ಥಿತ ಸ್ಥಿತಿದ ಅನುಭವ ಮಲ್ಪಲೆ. ಇನಿ ಸರ್ವ ಖಜಾನೆದ ಮಾಲೀಕ ತನ್ನ 4 ಕಡೆತ ಸಂಪನ್ನ ಜೋಕ್ಲೆಯನ್ನು ತೂವೊಂದುಲ್ಲೆರು. ಪ್ರತಿಯೊಂಜಿ ಬಾಲೆಯನ್ನು ಸರ್ವ ಖಜಾನೆದ ಮಾಲೀಕಾದ ಮಲ್ತುದೇರು. ತೆರೆಗ್ಲ ಇಂಚಿನ ಖಜಾನೆ ತೆಕ್ಕುದುಂಡು ಐನಿರ್ದವರ ಇಂದೆನು ಬೇತೇರ್ಲ ಕೊರ್ರೆ ಸಾಧ್ಯಜ್ಜಿ. ಐನಿರ್ದವರ ಪ್ರತಿಯೊರ್ಲ ಸ್ವಯಂನು ಖಜಾನಿರ್ದು ಸಂಪನ್ನತೆದ ಅನುಭವನ ಮಲ್ಪೊರ. ತೆರೆದಲ ಶ್ರೇಷ್ಠ ಖಜಾನೆಯಾದಂಡು ಜ್ಞಾನದ ಖಜಾನೆ, ಶಕ್ತಿದ ಖಜಾನೆ, ಗುಣಕಲ್ನ ಖಜಾನೆ, ಜೊತೆ ಜೊತೆಟ್ಟು ಬಾಬಾ ಬೊಕ್ಕ ಸರ್ವ ಬ್ರಾಹ್ಮಣ ಪರಿವಾರದ್ದು ಆಶೀರ್ವಾದದ ಖಜಾನೆ. ಐನಿರ್ದವರ ಈ ಸರ್ವ ಖಜಾನೆಯಲ್ಲೂ ಪ್ರಾಪ್ತಿಯಾದುಂಡೆ ಪಂದು ಪರಿಶೀಲನೆ ಮಲ್ತೊಂಡೆ. ಆತ್ಮ ಸರ್ವ ಖಜಾನಿರ್ದು ಸಂಪನ್ನಾದುಲ್ಲೇರು. ಅಕಲ್ನ ಚಿಹ್ನೆ ಸದಾ ಕಣ್ಣಿರ್ದು, ಚಹರಿರ್ದು, ಚಲನಿರ್ದು, ಖುಷಿ ಬೇತಕ್ಲಿಗ್ಲ ಸಹ ಅನುಭವ. ಅಕಲ್ನ ಸಂಪರ್ಕಡು ಒವ್ವೆ ಆತ್ಮ ಒತ್ತುಂಡಲ ಈ ಅನುಭವನ ಮಲ್ಪುರು. ಈ ಆತ್ಮ ಅಲೌಕಿಕ ಖುಷಿರ್ದು ಅಲೌಕಿಕ ಭಿನ್ನತಿರ್ದು ತೋಜುಂಡು. ತಮ್ಮ ಖುಷಿನ ತೂದು ಬೇತೆ ಆತ್ಮಲ ಸಹ ಒಂತೆ ಸಮಯಗಾದು ಖುಷಿತ ಅನುಭವನ ಮಲ್ಪುರು. ಎಂಚ ನಿಕುಲು ಬ್ರಾಹ್ಮಣ ಆತ್ಮದ ಶ್ವೇತ ವಸ್ತ್ರ ಮಾತೆರೆಗ್ಲ ಎತೊಂಜಿ ಭಿನ್ನ ಬೊಕ್ಕ ಪ್ರಿಯ ಆದುಪ್ಪುಂಡು. ಸ್ವಚ್ಛತೆ, ಸರಳತೆ ಬೊಕ್ಕ ಪವಿತ್ರತೆದ ಅನುಭವ ಮಲ್ಪುಂಡು. ದೂರೊರ್ದೆ ಮುಕ್ಲು ಬ್ರಹ್ಮಕುಮಾರಕ್ಕೆ ಮೊರಿಯರಾದುಲ್ಲೆರು ಪಂದು ತೆರಿಯುವೆರು. ಅವೇ ರೀತಿ ನಿಕುಲು ಬ್ರಾಹ್ಮಣ ಆತ್ಮದ ಚಲನೆ ಬೊಕ್ಕ ಚಹರೆರ್ದು ಸದಾ ಕುಶಿತ ಹೊಳಪು ಬೊಕ್ಕ ಕುಶಿತ ಅದೃಷ್ಟದ ನಶೆ ತೋಜುದುಪ್ಪುಂಡು. ದೇಪಂಡ ಇನಿತ ಮಾತ ಆತ್ಮಲು ಮಹಾನ್ ದುಃಖಿಯಾದುಲ್ಲೇರು. ಇಂಚಿನ ಆತ್ಮಲು ತಮ್ಮ ಖುಷಿರ್ದು ಜಿಂಜಿನಂಚಿನ ಮೋನೆಯನ್ನು ತೂದು ಚಲನೆಯನ್ನು ತೂದು ಒಂಜಿ ಕ್ಷಣಾಂಡಲ ಖುಷಿತ ಅನುಭೂತಿನ ಮಲ್ಪಡು. ಎಂಚ ಬಾಜಲ್ಡು ಪುನ ಆತ್ಮಗ್ ಒಂಜಿ ವೇಳೆ ಒಂಜಿ ಹನಿತಾತಂಡಲ ನೀರು ತಿಕ್ಕುಂಡ ಏತೊಂಜಿ ಖುಷಿಯಾಪುಂಡು. ಅಂಚೆನೆ ನಿಕಲ್ನ ಖುಷಿತ ಆಶ್ರಯ ಬಾಜಲ್ಡು ಪುನ ಆತ್ಮಲಿಗೆ ಮಸ್ತ್ ಅವಶ್ಯಕತೆ ಉಂಡು. ಈ ರೀತಿ ಸರ್ವ ಖಜಾನಿರ್ದು ಸದಾ ಸಂಪನ್ನಾದುಲ್ಲರ. ಪ್ರತಿಯೊಂಜಿ ಬ್ರಾಹ್ಮಣ ಆತ್ಮಲ ಸ್ವಯಂನು ಸರ್ವ ಖಜಾನಿರ್ದು ಸಂಪನ್ನತೆದ ಅನುಭವನು ಸದಾ ಮಲ್ಪೊರ. ಅತ್ತು ಹೊರವರ ಮಲ್ಪೊರ. ಖಜಾನೆ ಅಂತೂ ಅವಿನಾಶಿಯಾದುಂಡು. ಕುರುಪುನಂಚಿನ ದಾತಲ ಸಹ ಅವಿನಾಶಿಯಾದುಲ್ಲೆ. ರಾಯ್ನಿರ್ದವರ ತಮ್ಮ ಸಂಪನ್ನತೆದ ಸದಾ ಅವಿನಾಶಿಯಾದು ಪೋಡಾಪುಂಡು. ದೇವಂಡ ನಿಕಲ್ಡಪ್ಪುನ ಅಲೌಕಿಕ ಖುಷಿ ಇಡೀ ಕಲ್ಪೊಡು ನಿಕುಲು ಬ್ರಾಹ್ಮಣರವಿನ ಬೇತೇರಿಗ್ಲ ಪ್ರಾಪ್ತಿಯಾಪುಜಿ. ಇನಿತ ಈ ಅಲೌಕಿಕ ಖುಷಿ ಅರ್ಥ ಕಲ್ಪದ ಪ್ರಾಲಬ್ಧದ ರೂಪುಡು ನಡಪುನು. ಐನಿರ್ದವರ ಮಾತೆರಗ್ಲ ಇತೊಂಜಿ ಖುಷಿ ಇಪ್ಪುಂಡೆ, ಸದಾ ಖುಷಿ ಉಂಡೆ. ಮಾತೆರ್ಲ ಖುಷಿ ಆದುಲ್ಲರ. ಈ ಪಾತೆರೊಡಂತೂ ಮಾತೆರ್ಲ ಕೈದೆರ್ತೊಂದುಲ್ಲೆರು ಎಡ್ಡೆವು ಸದಾ ಖುಷಿ ಆದುಲ್ಲರ. ಕೆಲವೊಂದ್ಸರಿ ಖುಷಿ ಪೋಪುಜಿ, ಕೆಲವೊಂದ್ಸರಿ ಪೋದು ಬುಡ್ಪುಂಡೆ ಖುಷಿ ಆದುಲ್ಲರ. ಅಂಡ ಸದಾ ಏಕರಸ ಖುಷಿ ಇಪ್ಪುನಟ್ಟು ಅಂತರಾದು ಬುಡ್ಪುಂಡು ಖುಷಿ ಆದುಲ್ಲರ. ಅಂಡ ಪರ್ಸೆಂಟೇಜ್ಡ್ ವ್ಯತ್ಯಾಸ ಬತ್ತು ಬಿಡ್ಪುಂಡು. ಬಾಪ್ತಾದ ಆಟೋಮೆಟಿಕ್ ಟಿವಿರ್ದು ಮಾತ ಜೋಕ್ಲ ಮೋನೆಯನ್ನು ತೂವೊಂದುಪ್ಪುರು. ಅಪಗೆ ಎಂಚಿನ ತೋಜುಂಡು. ಆಯ್ನಿರ್ದವರ ಒಂಜಿ ದಿನದ ತಮ್ಮ ಖುಷಿತ ಚಾರ್ಟನ್ನು ಚೆಕ್ ಮಲ್ತೊಲ್ಲೆ. ಅಮೃತ ವೇಲಿರ್ದು ಪತ್ತದ ರಾತ್ರಿ ಮುಟ್ಟಲ ಒಂಜೇ ರೀತಿ ಪರ್ಸೆಂಟೇಜ್ದ ಖುಷಿ ಇಪ್ಪುಂಡವು ಅತ್ತು ಬದಲ ಒಂದುಪ್ಪುಂಡೆ. ಪರಿಶೀಲನೆ ಮಲ್ತೊಂಡಂತೂ ಬರ್ಪುಂಡತ್ತೆ. ಇತ್ತೆಂತೂ ವಿಜ್ಞಾನದ ಕುಲ ಸಹ ಪರಿಶೀಲನೆ ಮಲ್ಪುನ ಮಸ್ತ್ ಸೂಕ್ಷ್ಮವಾದ ಸಾಧನವನ್ನು ನಾಡ್ದು ಪತ್ತದೇರು. ಐನಿರ್ದವರ ನಿಕುಲ ಸಹ ಪರಿಶೀಲನೆ ಮಲ್ತೊಲ್ಲೆ ಬೊಕ್ಕ ಐನು ಅವಿನಾಶಿಯಾದ ಮಲ್ತೊಲ್ಲೆ. ಬಾಪ್ತಾದ ಮಾತ ಜೋಕುಲ್ನ ವರ್ತಮಾನ ಪುರುಷಾರ್ಥನು ಪರಿಶೀಲನೆ ಮಲ್ತೆರು. ಪುರುಷಾರ್ಥನಂತೂ ಮಾತೆಲ್ಲ ಮಲ್ತೊಂದುಲ್ಲೆರು. ಕೆಲವರು ಯಥಾಶಕ್ತಿ, ಕೆಲವರು ಶಕ್ತಿಶಾಲಿಯಾದ ಪುರುಷಾರ್ಥ ಮಲ್ತೊಂದುಲ್ಲೆರು. ಐನಿರ್ದವರ ಇನಿ ಬಾಪ್ತಾದ ಮಾತ ಜೋಕುಲ್ನ ಮನಸ್ಸದ ಸ್ಥಿತಿನ ಚೆಕ್ ಮಲ್ತೆರು. ದೇಪಂಡ ಮನ್ಮನಾಭದ ಪನ್ಪುನನೆ ಮೂಲವಾದುಂಡು. ಸೇವೆಡ್ಲ ತೂನಗ ಮನಸ್ಸ ಸೇವೆ ಶ್ರೇಷ್ಠ ಸೇವೆಯಾದುಂಡು. ಮನ ಜೀತ್ ಜಗ ಜೀತ್ ಪಂದು ಪನ್ಪರತೆ. ಐನಿರ್ದವರ ಮನಸ್ಸದ ಗತಿನ ಪರಿಶೀಲನೆ ಮಲ್ತಂಗ ಐನಿರ್ದವರ ಎಂಚಿನಂತೂ ತೂತರು. ಮನಸ್ಸಿಗೆ ಮಾಲೀಕಾದ ಮನಸ್ಸನ್ನು ನಡಪರು. ಅಂಡ ಒರೋರ ಮನಸ್ಸು ನಿಕ್ಲೆಲ್ಲ ನಡಪೌಂಡು. ಮನಸ್ಸು ನಿಕ್ಲಿನ ಪರವಶವಾದ ಮಲ್ತು ಬಿಡ್ಕೊಂಡು ಬಾಪ್ತಾದಲ ಸಹ ತೂಪಿರು. ಪ್ರೀತಿರ್ದು ಮನಸ್ಸನ್ನು ಬಾಬನ ಜೊತೆ ಜೋಡಿಸವರ ಅಂಡ ಮನಸ್ಸದ ಸ್ಥಿತಿ ಏಕಾಗ್ರ ಆದ ಪೂಜಿ. ವರ್ತಮಾನ ಸಮಯದ ಮನಸ್ಸದ ಏಕಾಗ್ರತೆ ಏಕರಸ ಸ್ಥಿತಿದ ಅನುಭೂತಿನ ಮಲ್ಪೌಂಡು. ಐನಿರ್ದವರ ಇತ್ಯದ ಫಲಿತಾಂಶನು ತೂನಗ ಮನಸ್ಸನ್ನು ಏಕಾಗ್ರ ಮಲ್ಪೆರೆ ಇಷ್ಟ ಮಲ್ಪುರು.
ಆಂಡ ಮಧ್ಯ ಮಧ್ಯಡು ಮನಸ್ಸು ತಿರುಗೊಂದುಪ್ಪುಂಡು ಏಕಾಗ್ರತೆದ ಶಕ್ತಿ ಪರಿಸ್ಥಿತ ಸ್ಥಿತಿತ ಅನುಭವನು ಸಹಜವಾದ ಮಲ್ಪುಂಡು. ಮನಸ್ಸು ವ್ಯರ್ಥ ಪಾತೆರದ ರೂಪೊಡು ವ್ಯರ್ಥ ಸಂಕಲ್ಪದ ರೂಪೊಡು ವ್ಯರ್ಥ ವ್ಯವಹಾರದ ರೂಪೊಡು ತಿರುಗೊಂದುಪ್ಪುಂಡು. ಎಂಚ ಕೆಲವರೆಗೂ ಶರೀರದಲ್ಲಿ ಏಕಾಗ್ರ ಆದ ಕುಲ್ಲುವರೆಗೂ ಅಭ್ಯಾಸ ಆದ ಉಪ್ಪುಜಿ. ಕೆಲವರೆಗೆ ಅಭ್ಯಾಸ ಒಪ್ಪುಂಡು ಆಯ್ನಿರ್ದವರ ಮನಸ್ಸನ್ನು ಒಲ್ಪಬೋಡು ಎಂಚಬೋಡು ಏತು ಸಮಯ ಬೋಡು ಆತು ಸಮಯ ಮುಟ್ಟಲು ಏಕಾಗ್ರ ಮಲ್ಪೆರೆಗಾದು ಪನುಡಾಪುಂಡು. ಮನಸ್ಸು ಕಂಟ್ರೋಲುದುಂಡು ಪಂದು ಏಕಾಗ್ರತೆದ ಶಕ್ತಿ ಸಹಜವಾದ ನಿರ್ವಿಘ್ನ ಆದ ಮಲ್ತು ಬಿಡ್ಪುಂಡು. ಲಡೈ ಮಲ್ಪೊಡುಗುಂದಿಜ್ಜಿ ಪಂಡ ತಿರುಗೋಡುಂದಿಜ್ಜಿ ಮನಸ್ಸು ಏಕಾಗ್ರತೆದ ಶಕ್ತಿ ತನ್ನಂತಾನೆ ಊರಿ ಬಾಬನು ಬುಡಿ ಎರಡ ಬೇತೆ ಏರ್ಲ ಇಜ್ಜಿ ಪನ್ಪನ ಅನುಭೂತಿ ಸದಾಕಾಲ ಹೊಂದುಪ್ಪುಂಡು. ಈ ಅನುಭವ ತನ್ನಂತಾನೆ ಆಪುಂಡು. ಅನುಭವಗಾದ ಪರಿಶ್ರಮ ಮಲ್ಪೊಡುಂದಿಜ್ಜಿ ಏಕಾಗ್ರತೆದ ಶಕ್ತಿ ಸ್ವತವಾದ ಏಕರಸ ಪರಿಸ್ಥಿತ ಸ್ವರೂಪದ ಅನುಭೂತಿ ಆಪುಂಡು. ಬ್ರಹ್ಮಬಾಬನ ಜೊತೆ ಪ್ರೀತಿ ಉಂಡತೆ ಆಯ್ನಿರ್ದವರ ಬ್ರಹ್ಮಬಾಬನ ಸಮಾನಾಪನವು ಪಂಡ ಪರಿಸ್ಥ ಪಂಡ ಸೂಕ್ಷ್ಮ ದೇವತೆ ಆಪುನಾದುಂಡು. ಏಕಾಗ್ರತೆದ ಶಕ್ತಿ ಸ್ವತವಾದ ಸರ್ವೀರ್ನ ಪ್ರತಿ ಸ್ನೇಹ ಕಲ್ಯಾಣ ಸನ್ಮಾನದ ವೃತ್ತಿ ಇದು ದೇವಪುಂಡು. ದೇಪಂಡ ಏಕಾಗ್ರತೆ ಪಂಡ ಸ್ವಮಾನುಡುಪುನ ಸ್ಥಿತಿಯಾದುಂಡು. ಪರಿಸ್ಥಿತ ಸ್ಥಿತಿಲ ಸಹ ಸ್ವಮಾನದ ಸ್ಥಿತಿಯಾದುಂಡು. ಬ್ರಹ್ಮಬಾಬನ ತೂವೊಂದು ವರ್ಣನೆಯನ್ನು ಈ ರೀತಿ ಮಲ್ಪೇರು ಎಂಚ ಬ್ರಹ್ಮಬಾಬನ ಜೀವನಡು ಸಂಪನ್ನತೆದ ಕೈತಲು ಬರೊಂದು ಪುನಗ ಎಂಚಿನ ತೂತಾರ ನಡತೊಂದು ಬಲ್ತೊಂದು ಪರಿಸ್ಥಿತ ರೂಪನು ತೂತರತೆ ದೇಹದ ಪರಿವದ ಅನುಭೂತಿಯ ಹೊಂದಿತ್ತಡೆ. ಬ್ರಹ್ಮಬಾಬ ನಿಖಲ್ನ ಎದುರುಡು ಬಲಿಪುನಗ ದೇಹ ತೋಜೊಂದಿತ್ತನೆ ಹತ್ತು ಪರಿಸ್ಥಿತ ರೂಪ ತೋಜೊಂದಿತ್ತನೆ. ಕರ್ಮ ಮಲ್ತೊಂದು ಪಾತೆರೊಂದು ಜೋಕ್ಲಿಗ್ ಸಲಹೆನು ಕೊರೊಂದು ಉಮ್ಮಂಗ ಉತ್ಸಾಹನು ಜೋಕ್ಲೆಡ ಜಿಂಜ ಒಂದು ದೇಹರದು ಭಿನ್ನಾದ ಸೂಕ್ಷ್ಮ ಪ್ರಕಾಶ ರೂಪದ ಅನುಭೂತಿ ಮಲ್ಪ ಹೊಂದಿತ್ತರು. ನಿಖುಲ ಸಹ ಪಣಂದಿತ್ತರತೆ ಎಂಚ ಬ್ರಹ್ಮಬಾಬ ಪಾತೆರೊಂದು ಈ ರೀತಿ ಅನುಭವ ಹೊಂದಿತ್ತಂಡು. ಬ್ರಹ್ಮಬಾಬ ಪಾತೆರೊಂದು ಇತ್ತುಂಡಲ ಆರು ಮುಲ್ಪೆಜ್ಜನ್ನು ಸೂಕ್ಷ್ಮ ಲೋಕುಡಿತ್ತಿರು ಪಂದು ಅನುಭವ ಹೊಂದಿತ್ತಂಡು. ತೂ ಹೊಂದಿತ್ತಿರ ಅಂಡ ಐಟ್ ಅಲೌಕಿಕ ದೃಷ್ಟಿಯಾದಿತ್ತನ ಅಂಡ ದೇಹದ ದೃಷ್ಟಿ ಇಜ್ಜಂಡು. ಈ ರೀತಿ ದೇಹ ವಾಹನರದು ದೂರ ಬೇತೆಕುಲ ಸಹ ದೇಹದ ಪರಿವೆರ್ಡು ಬರೆಂದೊಪ್ಪಡು ಭಿನ್ನತದ ರೂಪೊಡು ತೋಜೊಂದುಪ್ಪಡು. ಇಂದಕ್ಕೆ ದೇಹಡು ತೊಂದು ಪರಿಸ್ಥಿತ ಸ್ವರೂಪ ಬಂದು ಪನೋಡಾಪನು. ಪ್ರತಿ ಪಾತೆರಡು ವೃತ್ತಿಡು ದೃಷ್ಟಿಡು ಕರ್ಮಡು ಭಿನ್ನತನದ ಅನುಭವ ಆವುಡು ಮಕ್ಕಳು ಪಾತೆರೊಂದುಳ್ಳಿರು ಅಂಡ ನ್ಯಾರ ಪ್ಯಾರ ಅನುಭವ ಆಪುಂಡು. ಆತ್ಮಿಕ ರೀತಿದ ಅನುಭವ ಹೊಂದುಪ್ಪುಂಡು. ಈ ರೀತಿ ಪರಿಸ್ಥಾನದ ಅನುಭೂತಿ ಸ್ವಯಂ ನಿಕುಲ ಮಲ್ಪುಲೆ ಬೊಕ ಬೇತಕ್ಲಿಕ್ಲ ಮಲ್ಪಲೆದೆ ಪಂಡ ಪರಿಸ್ಥ ಆ ಒಂದೇ ದೇವತೆ ಅಪಚಿರು. ಪರಿಸ್ಥ ಸೋ ದೇವತೆ ಅಪನವು ಪನ್ನಗ ನಂಬರ್ 1 ಬ್ರಹ್ಮಬನ ಆತ್ಮಲ ಪ್ರತ್ಯಕ್ಷ ಸಾಕಾರ ರೂಪೋಡ್ಲ ಸಹ ಪರಿಸ್ಥ ರೂಪನು ಅನುಭವನು ಮಲ್ಪವಿರು ಬೊಕ ಪರಿಸ್ಥ ಆದು ಬುಡಿಯಿರು. ಆ ಪರಿಸ್ಥ ಸ್ವರೂಪದೊಟ್ಟಿಗೆ ನಿಕುಲು ಮಾತೆರ್ಲ ಸಹ ಸೂಕ್ಷ್ಮ ದೇವತೆಲೆಗೆ ಪರಮ ಧಾಮೋಡು ಪಿರ ತಿರುಗಿದು ಬೋಡು. ಐಕಾದ ಮನಸ್ಸದ ಏಕಾಗ್ರತೆದ ಕಡೆ ಗಮನ ಕೊರಡು ನಿಕಲ ಆದೇಶದ ಲೆಕ್ಕ ಮನಸ್ಸನ್ನು ನಡಪಲೆ ಮಲ್ಪುನ ಆಂಡಲ ಮನಸ್ಸದ ಮೂಲಕ ಕರ್ಮನು ಮಲ್ಪುಲೆ ಕರ್ಮ ಮಲ್ಪರ ಬಲ್ಲಿ ಪಂದಿತ್ತಂಡ ಮನಸ್ಸು ಮಲ್ಪುಲೆ ಪಂದು ಪಂಡದ ಇನ್ನು ಮಾಲಿಕಾದುಚ್ಚಿ ಇತ್ತೆಂತು ಕೆಲವು ಜೋಕುಲು ಈ ರೀತಿ ಪನ್ಪಿರು ಎಂಕುಲು ಇಷ್ಟ ಮಲ್ಪುಜ ಆಂಡ ಆದು ಪೋಂಡು ಎಂಕುಲು ಐನು ತೆರಿಯೊಂದಿಜ್ಜಂಡು ಆಂಡ ಆದು ಪೋಂಡು ಇಂದು ಅದುಂಡು ಮನಸ್ಸುಗೆ ವಶೀಭೂತಾಪನಂಚಿನ ಸ್ಥಿತಿ ಪಂದು ಪನೋಡಾಪುಂಡು. ಇಂಚಿನ ಸ್ಥಿತಿ ಅತ್ತನ ಅನುಭವ ಇಷ್ಟ ಆದುಪ್ಪು ಜತಿ ಐನಿರ್ದವರ ಬ್ರಹ್ಮಬಾಬನ ಅನುಸರಣೆ ಮಲ್ಪುಲೆ ಬ್ರಹ್ಮಬಾಬನ ಎದುರುಡು ಉಂತುದು ಎಂಚಿನ ಅನುಭವ ಹೊಂದಿತ್ತನು ಪಂಡ ಬ್ರಹ್ಮಬನ ಎದುರುಡು ಉಂತುನಗೆ ಎಂಚಿನ ಅನುಭವ ಹೊಂದಿತ್ತನು. ಪರಿಸ್ಥಿತ ಅದು ಉಂತುದರು ಸೂಕ್ಷ್ಮ ದೇವತೆಯಾದ ದೃಷ್ಟಿ ಕೊರೊಂದಿತ್ತೇರು ಪಂದು ಅನುಭವ ಹೊಂದಿತ್ತಿನತ್ತೆ. ಆಯ್ನಿರ್ದವರ ಮನಸ್ಸದ ಏಕಾಗ್ರತ ಶಕ್ತಿ ಸಹಜವಾದ ಪರಿಸ್ಥಿತಿಯಾದ ಮಲ್ಪುಂಡು. ಬ್ರಹ್ಮಬಾಬಲ ಸಹ ಜೋಕ್ಲೆಗೆ ಸಮಾನಾಲೆ ಪಂದೆ ಪನ್ಪೇರು. ಶಿವಬಾಬ ನಿರಾಕಾರಿ ಅದು ಪಂದು ಪನ್ಪೇರು. ಬ್ರಹ್ಮಬಾಬ ಸೂಕ್ಷ್ಮ ದೇವತೆಯಾಲೆ ಪಂದು ಪನ್ಪೇರು. ಐದವರ ಎಂಚಿನ ವಿಚಾರ ಮಾಡ್ತಾರೆ ಅಂಡ ಫಲಿತಾಂಶ ಎಂಚಿನ ತೋಡಾಂಡು ಮನಸ್ಸದ ಏಕಾಗ್ರತೆ ಕಡಿಮೆ ಅಂಡು ಮಧ್ಯ ಮಧ್ಯಡು ಮನಸ್ಸು ತಿರುಗೊಂದುಪ್ಪುನು ಓಟಿಗು ಪಯರ್ಲ ಬಲ್ಲಿಯೋ ಅಡೆಗು ಪೋಪುನು ಐನಿರ್ದವರ ಐಕೆ ಎಂಚಿನ ಪನೋಡಾಪುನು ತಿರುಗೊಂದುಂಡು ಪಂದು ಪನೋಡಾಪನತ್ತೆ. ಐನಿರ್ದವರ ಏಕಾಗ್ರತೆ ಶಕ್ತಿನಿ ಜಾಸ್ತಿ ಮಲ್ತೊಲ್ಲೆ ಮಾಲಿಕತನದ ಸ್ಥಿತಿತ ಆಸನೋಡು ಸೆಟ್ ಆದು ಬುಡ್ಲೆ ಏಪ ಆಸನೋಡು ಸೆಟ್ ಆಪರೋ ಅಪಗ ಅಪ್ಸೆಟ್ ಆಪುಜರುತ್ತೆ ಏಪ ಸೆಟ್ ಆಪುಜರು ಅಪ್ಸೆಟ್ ಆಪರು. ಐನಿರ್ದವರ ಭಿನ್ನ ಭಿನ್ನವೈನ ಶ್ರೇಷ್ಠ ಸ್ಥಿತಿತ ಆಸನೋಡು ಸೆಟ್ ಆಲೆ ಅಪಗ ಇದಕ್ಕೆ ಏಕಾಗ್ರತೆದ ಶಕ್ತಿ ಬಂದು ಪನೋಡಾಪುನು ಸರಿ ಉಂಡತ್ತೆ. ಐನಿರ್ದವರ ಬ್ರಹ್ಮಬಾಬನ ಜೊತೆ
ಪ್ರೀತಿ ಉಂಡತೆ ಏತ್ ಪ್ರೀತಿ ಉಂಡು ಏತ್ ಏತುಂಡು ಮಸ್ತ್ ಉಂಡು ಮಸ್ತ್ ಪ್ರೀತಿ ಉಂಡು ಬ್ರಹ್ಮಬಾಬನ ಜೊತೆ ಪ್ರೀತಿಗೆ ರಿಟರ್ನ್ ಎಂಚಿನ ಕೊರ್ಪರು ಬ್ರಹ್ಮಬಾಬಗಳ ಅನಿಕಲ್ನ ಮಿತ್ತು ಪ್ರೀತಿ ಉಂಡು ಐನಿರ್ದವರ ಅನಿಕಲೆಗಳ ಪ್ರೀತಿ ಉಂಡತೆ ರಿಟರ್ನ್ ಎಂಚಿನ ಕೊರ್ಪರು ಸಮಾನಾಪನೇ ರಿಟರ್ನ್ ಕೊರ್ಪುನಾದುಂಡು ಎಡ್ಡ ವಿಷಯ ಡಬಲ್ ವಿದೇಶಿ ಜೋಕುಲ ಸಹ ಬೈದರು ಡಬಲ್ ವಿದೇಶಿರದು ಬಂಧು ಬಣದ ಶೃಂಗಾರ ಅದು ಬುಡ್ಪುಂಡು ಇಂದು ಎಡ್ಡೆದುಂಡು ಅಂತಾರಾಷ್ಟ್ರೀಯವಾದ ಬುಡ್ಪುಂಡತ್ತೆ ತೂಲೆ ಮಧುವಣತ್ಲ ವರ್ಗೀಕರಣದ ಸೇವೆ ನಡತೊಂದುಂಡು ಇಂದಿರದ ಸಮಾಚಾರ 4 ಕಡೆಟ್ಲ ಪರಡೊಂದುಂಡು ನಿಕಲು ತೂದುಲ್ಲರು ఏ పొరదించి వర్గీకరణದ ಸೇವೆ ಶುರುವಾತುಂಡು ಅಪ್ಪ ಗುರುದಿಂಚಿ ವಿಶೇಷ ಪಂಡ ಗಣ್ಯ ವ್ಯಕ್ತಿಗಳಿಗೆ ಸಂದೇಶ ಹೆಚ್ಚಾದ ಮುಟ್ಟುದುಂಡು ವಿ ಐ ಪಿಲೆಗ್ ಪಾತೆರಂತು ಬುಡ್ಲೆ ಅಕಲೆಗ್ ಸೇವೆ ಒಲ್ಪೊಂಡು ಅಂಚೆನೆ ಮಲ್ಲ ಮಲ್ಲ ಕಾರ್ಯಕ್ರಮವನ್ನು ಮಲ್ತುದಿರು ಐನರ್ದವರೆಲ್ಲ ಸಂದೇಶ ಮುಟ್ಟುಂಡು ಈತೆ ದೆಹಲಿ ಪಕ್ಕ ಕಲ್ಕತ್ತಡು ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲರತ್ತೆ ಎಡ್ಡೆ ಪ್ಲಾನ್ ಮಲ್ತೊಂದುಲ್ಲರು ಎಡ್ಡೆ ಪರಿಶ್ರಮ ಮಲ್ತುದರು ಬಾಪ್ತಾದನ ಕೈತಲು ಮಾತ್ರ ಸಮಾಚಾರಗಳು ಮುಟ್ಟೊಂದುಪ್ಪುಂಡು ಅಂಚೆನೆ ದೆಹಲಿದು ವಿದೇಶ ಮುಟ್ಟಲ್ಲ ಸಂದೇಶ ಮುಟ್ಟೋಡಾಪುಂಡು ಮಧ್ಯಮ ವರ್ಗದಕುಲು ಪಂಡ ಮೀಡಿಯಾ ಎಂಚಿನ ಮಲ್ಪೇರು ಕೇವಲ ಭಾರತ ಮುಟ್ಟಲ ಮುಟ್ಟೊಂದುಲ್ಲೆರ ವಿದೇಶದ್ದು ದೆಹಲಿಡು ಇಂಚಿನ ಕಾರ್ಯಕ್ರಮ ಅಂಡು ಕಲ್ಕತ್ತೋಡು ಇಂಚಿನ ಕಾರ್ಯಕ್ರಮ ಅಂಡು ಪನ್ಪುನ ಸಂದೇಶ ಭಾರತಗೂ ಮುಟ್ಟೋಡು ಅಲ್ಪ ಮುಲ್ಪದ ಬಾಬನ ಸೇವೆದ ಸಂದೇಶ ಮುಟ್ಟೊಂದುಂಡು ಪಂದು ಭಾರತಗೂ ಬರಡು ಕಾರ್ಯಕ್ರಮ ಭಾರತೋಡವಡು ಅತ್ತಂಡ ಭಾರತದ ಸೇವೆ ಸಮಾಚಾರ ವಿದೇಶದ ಸಮಾಚಾರ ಪತ್ರದ್ದು ಭಾರತಗೂ ಮುಟ್ಟಡು ಅಪಗ ಸಂದೇಶ ಪರಡುಂಡು ಭಾರತದ್ದು ಬಾಬನ ಸಂದೇಶ ವಿದೇಶಗೂ ಮುಟ್ಟಡು ಅಂಚನೆ ವಿದೇಶದ್ದು ಬಾಬನ ಸಂದೇಶ ಭಾರತಗೂ ಮುಟ್ಟಡು ಅಪಗ ಮಸ್ತ್ ಪ್ರಭಾವ ಬುರುಂಡು ಎಡ್ಡೆದುಂಡು ಇಂಚಿನ ಮಾತ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲರು ಎಡ್ಡೆದು ಮಲ್ತೊಂದುಲ್ಲರು ಬಾಪ್ತಾದಲ ಸಹ ದೆಹಲಿ ಮುಟ್ಟಲ ಪ್ರೀತಿದ ಪರಿಶ್ರಮಗೂ ಅಭಿನಂದನೆಯನ್ನು ಕೊರೊಂದುಲ್ಲೆರು ಕಲ್ಕತ್ತಾ ಮುಟ್ಟಲ ಸಹ ಸುರುಕಿಯ ಶುಭಾಶಯಲು ಸ್ವೀಕಾರಾವಡ್ ದೇಪಂಡ ಸಹಯೋಗ ಸ್ನೇಹ ಬೊಕ್ಕ ಧೈರ್ಯ ಏಪ ಈ ಮೂಜಿ ಪಾತ್ರಗಳು ಒಂಜಿ ಕಡೆ ಸೇರುಂಡು ಅಪಗ ಬಾಪ್ತಾದನ ಸಂದೇಶ ಜೋರಾದ ಉಂಟುಂಡು ಬಾಪ್ತಾದನ ಸಂದೇಶದ ಒಂಜಿ ಶಬ್ದ ಮುಟ್ಟೊಡೆ ಆಪುಂಡು ದೇ ಮುಟ್ಟುಜಿ ಈತೆ ಮಧ್ಯಮದಕುಲು ಈ ಕಮಾಲ್ ಮಲ್ಪೊಡು ಎಂಕ್ಲು ಮಾತೆರ್ಲ ಟಿವಿ ತೂತ ಇಂದು ಬತ್ತದಿತ್ತುಂಡು ಪಂದಾತೆ ಯಾರುಜಿ ಅವು ಅಂತೂ ಭಾರತೋಡು ಮಾತ್ರ ಬರ್ಪುಂಡು ಇತ್ತೆ ನಲ್ಲ ವಿದೇಶ ಮುಟ್ಟಗಲ ಮುಟ್ಟುದುಂಡು ಈ ವರ್ಷ ಬಾಬನ ಸಂದೇಶದ ಆ ಒಂಜಿ ಶಬ್ದನು ಮುಟ್ಟೆರೆ ಈತು ಧೈರ್ಯ ಬೊಕ್ಕ ಸಾಹಸೋರ್ದ ಆಚರಣೆ ಮಲ್ಪರು ಪಂದು ಬಾಪ್ತಾದ ಈ ವರ್ಷ ತೂಪೇರು ಡಬಲ್ ವಿದೇಶಿಯರಿಗೆ ಮಸ್ತ್ ಉಮ್ಮಂಗ ಉಂಡು ಪಂದು ಬಾಪ್ತಾದಾಗ ಸಮಾಚಾರ ತಿಗದುಂಡು ಇಂದು ತಿಗದುಂಡು ಉಂಡತ್ತೆ ಎಡ್ಡೆದುಂಡು ಪರಸ್ಪರ ಒರಿಯನೊರಿತುವುದು ಉಮ್ಮಂಗ ಬರ್ಪುಂಡು ಓಟೇಸು ಬ್ರಹ್ಮಬಾಬನ ಸಮಾನ ನಂಬರ್ 1 ಎಡ್ಡೆದುಂಡು ಆಯ್ನಿಡ್ದವರ ದಾದೀಜಿ ಮುಟ್ಟಲ ಈ ಸಂಕಲ್ಪ ಬರ್ಪುಂಡು ದಾದೀಜಿಗಳ ಸಹ ಸೇವೆಡು ನಿರಂತರ ಆದುಪ್ಪುನ ವಿಧಿ ಇಷ್ಟ ಆದುಪ್ಪುಂಡು ಎಡ್ಡೆದುಂಡು ನಿಮಿತ್ತ ಆದುಲ್ಲೆರತ್ತೆ ಎಡ್ಡೆವು ಮಾತೆಲ್ಲ ರಾಪುನ ಕಲೆ ಎತ್ತಿನಕ್ಲಾದುಲ್ಲೆರತ್ತೆ ರಾಪುನ ಕಲೆ ಮಸ್ತ್ ಬೇಗದ ಕಲೆಯಾದುಂಡು ನಡಪುನ ಕಲೆ ಏರುನ ಕಲೆ ತೀವ್ರವಾದ ಇಜ್ಜಿ ರಾಪುನ ಕಲೆ ತೀವ್ರಗತಿದ ಕಲೆಲ ಆದುಂಡು ಒಕ್ಕ ಸುರುತ್ತ ಸ್ಥಾನುಡು ಕನಪುನ ಕಲೆಲ ಆದುಂಡು ಎಡ್ಡ ವಿಷಯ ಮಾತೆಯರು ಎಂಚಿನ ಮಲ್ತೊಂದುರರು ಮಾತೆಯರು ತಮ್ಮ ಸ್ನೇಹಿತರನ್ನು ಜಾಗೃತ ಮಲ್ತದ ಕಡಿಮೆ ಬಂಡ ಕಡಿಮೆ ಮಾತೆಯರ್ಲ ಸಹ ಎಂಕು ಗೊತ್ತಿಜ್ಜಿ ಪಂದು ದೂರು ಕೊರಬಲ್ಲಿ ಮಾತೆಯರ್ನ ಸಂಖ್ಯೆ ಸದಾ ಹೆಚ್ಚಾದುಪ್ಪುಂಡು ಅವು ಬಾಪ್ತಾದ ಮುಟ್ಟಲ ಖುಷಿಯಾಪುನ ಅಂಚೆನೆ ಈ ಗ್ರೂಪುಡು ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆರು ಬೈದೇರು ಮಾತೆಯರು ಅಣ್ಣನೇರು ಕುಮಾರಿಯರು ಈ ಗ್ರೂಪುಡು ಕುಮಾರಿಯರ್ನ ಸಂಖ್ಯೆ ಹೆಚ್ಚಾದುಂಡು ತೂಲೆ ಕುಮಾರಿಯರು ತಮ್ಮ ಸ್ನೇಹಿತರನ್ನು ಜಾಗೃತ ಮಲ್ಪುವೆರು ಎಡ್ಡೆವು ಕುಮಾರಿಯರು ಈ ಕಮಾಲ್ನ ಮಲ್ತು ತೊಜ್ಪೋಡು ಸ್ವಪ್ನ ಮಾತ್ರೊಡ್ಲ ಪವಿತ್ರತೆದ ಪರಿಪಕ್ವ ಆಪುನಂಚಿನ ಅದ್ಭುತ ಮಲ್ತು ತೊಜ್ಪೋಡು ಬಾಪ್ತಾದ ಈ ಪಾತಿರನ್ನು ಚಾಲೆಂಜ್ ಮಲ್ತು ತೊಜ್ಪೋನಂಚಿನ ಅದುಪ್ಪುಡು ಪಂಡೆರು ಬ್ರಹ್ಮಕುಮಾರಿಯರ ಐನ ಯುವಕಿಯರು ಪಂಡ ಜವನ ಕುಮಾರಿಯರು ಡಬಲ್ ಕುಮಾರರತೆ ಬ್ರಹ್ಮ ಕುಮಾರಿಯರ್ಲ ಆದುಲ್ಲೇರು ಶರೀರೊಡ್ದುಲ ಕುಮಾರಿಯರು ಆದುಲ್ಲೇರು ಐನಿರ್ದವರ ಪವಿತ್ರತೆದ ಪಂಡ ಪ್ರತ್ಯಕ್ಷ ಜೀವನದುಪ್ಪಡು ನಿಖಲ್ನ ಪವಿತ್ರತೆಯನ್ನು ಪರಿಶೀಲನೆ ಮಲ್ಪುಲೆ ಬಂದು ಆದೇಶ ಮಲ್ಪುಗನೆ ಈ ಪಾತೆರಡು ಕೈ ಮಿತ್ತು ತೆರ್ಪೊಡು ನಿಜ್ಜಿ ಪರಿಶೀಲನೆ ಮಲ್ಪುನಂಚಿನ ಯಂತ್ರಗಳು ಉಪ್ಪುಂಡು ಸ್ವಪ್ನೊಡ್ಲ ಅಪವಿತ್ರತೆದ ಸಾಹಸೊಂದು ಓಡ್ಚಿ ಕುಮಾರಿಯರ್ಲ ಸಹ ಅವು ಈ ರೀತಿ ಇಪ್ಪುಂಡು ಕುಮಾರಿಯರು ಪಂಡ ಪೂಜ್ಯ ಪವಿತ್ರ ಕುಮಾರ ಬೊಕ್ಕ ಕುಮಾರಿಯರು ಬಾಪ್ತಾದನ ಜೊತೆಗೆ ಈ ರೀತಿ ಪ್ರತಿಜ್ಞೆ ಮಲ್ತದ ಎಂಕ್ಲು ಮಾತೆರ್ಲ ಸ್ವಪ್ನ ಸಂಕಲ್ಪೊಡ್ಲ ಪವಿತ್ರ ಅದುಲ್ಲ ಪಂದ ಅಪಗ ಕುಮಾರ ಅಂಚನೆ ಕುಮಾರಿಯರ್ ಪವಿತ್ರತೆದ ಸಮಾರಂಭನ ಆಚರಣೆ ಮಲ್ಪೇರು ಇತ್ತೆ ಒಂತೆ ಉಂಡು
ಬಾಪ್ತಾದಾಗ ಗೊತ್ತುಂಡು ಅಪವಿತ್ರತೆ ಅವಿದ್ಯೆ ಆದುಪ್ಪುಂಡು ದೇಪಂಡ ಹೊಸ ಜನ್ಮನು ದೆತ್ತೊಂದು ಬಿಡ್ತಾರತ್ತೆ. ಆಯ್ನೆಡ್ದವರ ಅಪವಿತ್ರತೆ ನಿಖಲ್ನ ಪಿರೋದ ಜನ್ಮದ ಪಾತ್ರ ಆದುಂಡು ಇಂದು ಮರುಜೀವ ಜನ್ಮನೆ ಬ್ರಹ್ಮನ ಮೂಲಕ ಆಯ್ನಂಚಿನ ಪವಿತ್ರ ಜನ್ಮ ಆದುಂಡು. ಆಯ್ನೆಡ್ದವರ ಪವಿತ್ರ ಜನ್ಮದ ಮರ್ಯಾದೆದ ಮಸ್ತ್ ಅವಶ್ಯಕತೆ ಉಂಡು. ಕುಮಾರ ಕುಮಾರಿಯರು ಈ ಬಾವುಟವನ್ನು ಆರಿಸೋಡಾಪುಂಡು. ಪವಿತ್ರ ಆದುಲ್ಲ ಪವಿತ್ರ ಸಂಸ್ಕಾರನು ವಿಶ್ವಡು ಪರಡೊಂದುಲ್ಲ ಪಂದು ಘೋಷಣೆ 4 ಕಡೆಲ ಪರಡುಡು. ಕುಮಾರಿಯರು ಕೇಂದ್ರತೆ ತೂಲೆ ಏತೊಂಜಿ ಕುಮಾರಿಯರು ಉಳ್ಳೇರು. ಇದು ಈ ಸಂದೇಶನು ಕುಮಾರಿಯರು ಪರಡೋರು 10 ಕುಮಾರಿಯರು ಪರಡೋರು ಪಂದು ತೂಪೇರು. ಐಕಾದ ಬ್ರಹ್ಮ ಪಾಪನ ಅನುಸರಣೆ ಮಲ್ತದು ಬ್ರಹ್ಮನ ಜೀವನ ಪಂಡ ಅಪವಿತ್ರತೆದ ಪುದರು ಚಿಹ್ನೆಲು ಪೆರಬಲ್ಲಿ ಮಾತೆಯರಡ ಮೋಹ ಇತ್ರುಂಡಲ ಸಹ ಪವಿತ್ರತೆಯಾದುಂಡು. ಮಾತೆಯರು ಬ್ರಾಹ್ಮಣರತ್ತೆ ಆಯ್ನೆಡ್ದವರ ಮಾತೆಯರವಡು ಕುಮಾರಿಯರವಡು ಆಧರ್ ಕುಮಾರರ ಒವ್ವೆ ಅಪವಿತ್ರತೆ ಪೆರಬಲ್ಲಿ ಬ್ರಾಹ್ಮಣರು ಪಂಡ ಪವಿತ್ರ ಆತ್ಮ ಒಂಜಿ ವೇಳೆ ಒವ್ವೆ ಅಪವಿತ್ರತೆದ ಕಾರ್ಯ ಅಂಡ ಅವು ಮಲ್ಲ ಪಾಪ ಆಪುಂಡು. ಈ ಪಾಪಗುಲ ಮಸ್ತ್ ಕಠಿಣ ಶಿಕ್ಷೆ ಉಂಡು. ಆಯ್ನೆಡ್ದವರ ಇಂದು ಮಾತಲ ನಡಪುಂಡು ಪಂದು ತೆರಿವನೊಚ್ಚಿ ಒಂತೆ ನಡಪುಂಡು ಪಂದು ಸಹ ತೆರಿವನೊಚ್ಚಿ. ಇಂದು ಸುರೂತ ಸಬ್ಜೆಕ್ಟ್ ಆದುಂಡು ಪವಿತ್ರತೆದ ಪೊಸತನವಾದುಂಡು. ಬ್ರಹ್ಮ ಬಾಬಲ ಸಹ ಪವಿತ್ರತೆದ ಕಾರಣ ನಿಂದನೆ ಕೇಂದಿರು. ಈ ರೀತಿ ಆದುಪೋಂಡು ಪಂದು ಪನೊಂದು ತಪ್ಪು ಲೆಕ್ಕಜ್ಜಿ ಇಂದೆಟ್ಟು ಜೋಕ್ಲೊಟ್ಟಿಗೆ ಮಲ್ಪೊಡ್ಚಿ ಏರೆ ಬ್ರಾಹ್ಮಣ ಆದುಪ್ಪಡು ಅಕುಲು ಸಮರ್ಪಣೆ ಆವಡು ಪ್ರವೃತ್ತಿಡುಪ್ಪಡು ಸೇವಾಧಾರಿ ಆದುಪ್ಪಡು ಈ ಪಾತೆರಡು ಧರ್ಮರಾಜ್ಯ ಬುಡುಪುಜೇರು. ಅಪ್ಪಗ ಬ್ರಹ್ಮ ಬಾಬಾ ಧರ್ಮರಾಜನ ಜೊತೆ ಸೇರುನರು ಪಂಡ ಸಹಯೋಗ ಕೊರ್ಪೇರು. ಆಯ್ನೆಡ್ದವರ ಕುಮಾರ ಕುಮಾರಿಯರು ಒಲ್ಪನೆ ಒಪ್ಪಡು ಮಧುಬನೊಟ್ಟೆ ಒಪ್ಪಡು ಸೇವಾ ಕೇಂದ್ರಡು ಅಂದ ಇಂದೆತ ಪ್ರಭಾವ ಸಂಕಲ್ಪ ಮಾತ್ರದ ಗಾಯನಲ ಸಹ ಮಸ್ತ್ ಮಲ್ಲ ಗಾಯನವಾದುಂಡು. ಪವಿತ್ರ ಮನ್ರಕೋ ಪವಿತ್ರ ತನ್ರಕೋ ಪನ್ಪುನ ಪದ್ಯನು ಪಂತರತೆ ಇಂದು ನಿಖಲ್ನ ಪದ್ಯತೆ. ಆಯ್ನೆಡ್ದವರ ಮನಸ್ಸು ಪವಿತ್ರವಾದುಂಡುಂದಿತ್ತಂಡ ಜೀವನ ಪವಿತ್ರ ಆದುಂಡು ಪನ್ಪುನ ಅರ್ಥ. ಈ ಪಾತೆರನ ಅಗ್ರವಾದು ದೆತೊನೊಚ್ಚಿ ಒಂತೆ ಆದು ಬುಂಡ ಇಂಚಿನಾಂಡು ಅವು ಒಂತೆತ್ತ ಮಸ್ತ್ ಆದುಂಡು. ಬಾಪ್ತಾದ ಗಂಭೀರ ರೂಪಡು ಸೂಚನೆ ಕೊರೊಂದುಲ್ಲೇರು. ಆಯ್ನೆಡ್ದವರ ಈ ಪಾತೆರಡು ಏರ್ಲ ತಪ್ಪರೆ ಸಾಧ್ಯಜ್ಜಿ ಈ ಲೆಕ್ಕಾಚಾರನು ಏರೆ ಆದುಪ್ಪಡು ಎಡ್ಡೆ ದೆತೊನ್ವೇರು. ಆಯ್ನೆಡ್ದವರ ಸಾವಧಾನ ಆದುಪ್ಪುಲೆ ಗಮನಪಡು ಮಾತೆರ್ಲ ಗಮನ ಕೊರದು ಕೇಂದರ ರಡ್ಡು ಕೆಬಿಕೆಲೇನು ದೆತ್ತದು ಕೇನ್ಲೆ ಅಪವಿತ್ರತೆ ಪ್ರವೃತ್ತಿಡ್ಲ ದೃಷ್ಟಿಡ್ಲ ಸಹ ಸ್ಪರ್ಶ ಆದುಪ್ಪೆರಬಲ್ಲಿ ಸಂಕಲ್ಪಡು ಇಜ್ಜಿ ಪಂದಿತ್ತಂಡ ವೃತ್ತಿ ದೃಷ್ಟಿ ಎಂಚೊಪ್ಪುಂಡು ದೇಪಂಡ ಸಂಪೂರ್ಣ ಪವಿತ್ರ ಅಪನಂಚಿನ ಸಮಯ ಕೈತಲ್ಗು ಬರೊಂದುಂಡು. ಪವಿತ್ರತೆದ ಪಾತೆರಡು ಈ ರೀತಿದ ಅಪವಿತ್ರತೆಲ್ಲ ಸಹ ಸಂಪೂರ್ಣ ಬೊಲ್ದುದ ಕಾಕಜಿದ ಮಿತ್ತು ಕಪ್ಪು ಕಲೆಯಾದುಂಡು. ಎಡ್ಡೆವು ಮಾತೆರ್ಲ ಮಾತ ಕಡ್ಡೆರ್ದಲ ಬೈದನಂಚಿನ ಜೋಗುಲೆಗೆ ಶುಭಾಶಯಲು. ಎಡ್ಡೆವು ಮನಸ್ಸನ್ನು ಆದೇಶದ ಪ್ರಮಾಣ ನಡಪಲೆ ಒಂಜಿ ಸೆಕೆಂಡ್ ಒಲ್ಪ ಬೋಡು ಮನಸ್ಸು ಒಲ್ಪ ಏಕಾಗ್ರ ಆದುಪ್ಪುಂಡು ಈ ಎಕ್ಸಸೈಸ್ ಮಲ್ಪುಲೆ. ಎಡ್ಡೆವು ಮಸ್ತ್ ಸ್ಥಾನೋಡು ಜೋಕುಲು ಕೇನೊಂದುಲ್ಲೇರು ಕೆಲವು ಸ್ಥಾನೋಡು ನೆನಪು ಮಲ್ತೊಂದುಲ್ಲೇರು ಕೇನೊಂದುಲ ಉಲ್ಲೇರು ಇಂದೇನು ಕೇಂದು ಖುಷಿ ಆವೊಂದುಂಡು. ವಿಜ್ಞಾನದ ಈ ಸಾಧನಲು ವಾಸ್ತವಿಕವಾದ ನಿಖಲ್ನ ಸುಖಕ್ಕಾದೆ ಉಂಡು. 4 ಕಡೆತ ಸರ್ವ ಖಜಾನೆರ್ದು ಸದಾ ಸಂಪನ್ನ ಜೋಕ್ಲೆಗೆ ಸದಾ ಖುಷಿತ ಅದೃಷ್ಟ ಎತ್ತಿನ ಖುಷಿರ್ದು ಪರಡುನ ಮೋನೆ ಅಂಚನೆ ಚಲನೆರ್ದು ಖುಷಿತ ಆಶ್ರಯನ ಕೊರುಪುನಂಚಿನ ವಿಶ್ವ ಕಲ್ಯಾಣಕಾರಿ ಜೋಕ್ಲೆಗೆ ಸದಾ ಮನಸ್ಸದ ಮಾಲಿಕಾದಿ ಏಕಾಗ್ರತೆದ ಶಕ್ತಿದ ಮೂಲಕ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪುನಂಚಿನ ಮನಜೀತ್ ಜಗಜೀತ್ ಜೋಕ್ಲೆಗೆ ಸದಾ ಬ್ರಾಹ್ಮಣ ಜೀವನದ ವಿಶೇಷ ಪವಿತ್ರತೆದ ವ್ಯಕ್ತಿತ್ವ ಎತ್ತಿನಂಚಿನ ಶ್ರೇಷ್ಠ ಬ್ರಾಹ್ಮಣ ಆತ್ಮ ಸದಾ ಡಬಲ್ ಲೈಟ್ ಆದ ಪರಿಸ್ಥ ಜೀವನಡು ಬ್ರಹ್ಮ ಬಾಬನ ಅನುಸರಣೆ ಮಲ್ಪುನಂಚಿನ ಇಂಚಿನ ಬ್ರಹ್ಮ ಬಾಬನ ಸಮಾನ ಜೋಕ್ಲೆಗೆ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನೆ ನಮಸ್ತೆ. 4 ಕಡೆಟ್ಟು ಕೇನ್ನಂಚಿನಕುಲು ನೆನಪು ಮಲ್ಪುನಂಚಿನ ಸರ್ವ ಜೋಕ್ಲೆಗ್ಲು ಸದಾ ಮಸ್ತ್ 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 ಹೃದಯಪೂರ್ವಕ ಆಶೀರ್ವಾದದೊಟ್ಟಿಗೆ ನೆನಪು ಪ್ರೀತಿ ಅಂಚಿನ ಮಾತೆರೆಗ್ಲ ನಮಸ್ತೆ. ಅಂಚನೆ ಬಾಪ್ತಾದಾಗಲ ಎಂಕುಲು ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಸಹಕಾರ ಬಾಬನ ಫಾಲೋ ಮಲ್ಪುಲೆ ನಂಬರ್ 1 ದೆತೊನ್ನಂಚಿನ ಸಂಪೂರ್ಣ ಪರಿಸ್ಥಿತ ಭವ. ನಂಬರ್ 1 ವರ್ಪುನ ಸಹಜ ಸಾಧನವಾದುಂಡು. ಏರು ನಂಬರ್ 1 ಬ್ರಹ್ಮ ಬಾಬಾ ಆದುಲ್ಲೇರು ಅವರು ಅರೇನು ಒರಿಯನೆ ತೂಲೆ ಮಸ್ತ್ ಜನವನ್ನು ತೂಪುನ ಬದಲಾದ ಒರಿಯನ್ ತೂಲೆ ಬೊಕ್ಕ ಒರಿಯನು ಫಾಲೋ ಮಲ್ಪುಲೆ ಎಂಕುಲೆ ಪರಿಸ್ಥಿತಿಯಲು ಪನ್ಪುನ ಮಂತ್ರ ಪಕ್ಕ ಮಲ್ತೊನ್ಲೆ ಅಪಗ ಅಂತರ ಸಮಾಪ್ತಿ ಅದು ಪೋಪುಂಡು. ಸೈನ್ಸ್ನ ಯಂತ್ರ ತಮ್ಮ ಕೆಲಸ ಮಲ್ಪುಂಡು ಸುರುಟು ಮಲ್ಪುಂಡು ಬೊಕ್ಕ ನಿಕುಲು ಸಂಪೂರ್ಣ ಪರಿಸ್ಥಿತಿ ದೇವತೆಯಾದ ಹೊಸ ಪ್ರಪಂಚದ ಅವತರಿತ ಆದುಪ್ಪರು ಸಂಪೂರ್ಣ ಪರಿಸ್ಥಿತಿಯಾದ ಪಂಡ ಸಾಕಾರ ಬಾಬನ್ ಫಾಲೋ ಮಲ್ಪುನವು. ಸ್ಲೋಗನ್ ಮಾನದ ತ್ಯಾಗೊಡು ಸರ್ವೇರ್ನ ಮಾನನೀಯರ ಪುನೆತ್ತ ಭಾಗ್ಯ ಸಮಾವೇಶ ಆದುಂಡು.
ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಾಸ್ಕೊರ್ಪುನ ಸೇವೆನು ಮಲ್ಪಲೆ. ಎಂಚ ಬಾಪ್ತಾದಾಗ ದಯೆ ಬರ್ಪುಂಡು ಅಂಚನೆ ಎನಿಕುಲು ಜೋಗುಲೆಗಳ ಸಹ ಮಾಸ್ಟರ್ ದಯಾರು ದಯಾದ ಮನಸ್ಸ ತಮ್ಮ ವೃತ್ತಿರ್ದು ವಾಯುಮಂಡಲದ ಮೂಲಕ ಆತ್ಮಲೆಗೆ ಬಾಬನ ಮೂಲಕ ತಿಕ್ಕಿನ ಶಕ್ತಿ ಕೊರ್ಲೆ. ಏಪ ಒಂತೆ ಸಮಯಡು ಇಡೀ ವಿಶ್ವದ ಸೇವೆ ಸಂಪನ್ನ ಮಲ್ಪೊಡು ತತ್ವದ ಸಹಿತ ಮಾತೆರೆಗಳ ಪಾವನಾದ ಮಲ್ಪೊಡು ಪಂದಿತ್ತಿನ ತೀವ್ರಗತಿದ ಸೇವೆನು ಮಲ್ಪಲೆ. ಓಂ ಶಾಂತಿ.